గిచ్చేరు ఇర మండే ఇరనండ రెడ్ కాలాండ పూంజేనా ಸೊಲ್ಮೆಲು ಮಾತೆರೆಗ್ಲ ಇನಿತ ವ್ಲಾಗ್ ಶುರುವಾವೊಂದುಂಡು ಕೋರಿದ ಅಂಗಡಿರ್ದು ಎಂಕಲ್ನ ಮಾರಿ ಪೂಜೆ ಐ ಕೊಂಚ ಕೋರಿ ಆವಡು ಕೋರಿಗೆ ಬೈದಿನಿ ಎಂಕಲು ಮಾರಿ ಪೂಜೆ ಕೂಂಜತೆ ಕಾಂಡೆ ಮಾರೊಂದ ತಿತ್ತೀನಿ ಬಸ್ ಸ್ಟ್ಯಾಂಡ್ ಇತ್ತು ಹಾಂ పూంజేనా పూంజేనే మళ్ళీ ಕೋರಿಮುಲು ತೊಟ್ಟೆಡುಂಡು ಎನ್ನ ಜಕ್ಕೆಲ್ಡು ಕೋಲುಂಡು ಕೋರಿದ ಕಾರು ಕಟ್ಟದುಂಡು ಯಬ್ಬಾ ತುಲ್ಲು ತುಲ್ಲು ತೊಟ್ಟೆ ಬರ್ತನೆ ಎಂಕು ಬನ್ನೆಟ ಗೋಡಿಗೆ ಬುಡುವೆ ಕಾರು ಕಟ್ಟದು ಜಾ ಬಲ್ಲೆ ಹಾಕೊಂಡವ್ರ ಕಟ್ಟು ಮಾಡ್ಲವೆ ಚುನ್ನೊಂದು ಅಕ್ಕಲ್ಲಿ ಚುನ್ನಿ ಜೇಯಿದೆ ಚುನ್ನೊಂದೆ ಕೊಕ್ಕ ಹತ್ತುಂಟ ಅಡ್ಡಿಲ್ಲ ಪಾರ ಇಡೀ ಊರು ಪಾರ್ತದೆ ಅಂತ ಹೋಗ್ತೇನೆ ಉಪ್ಪಡಂತೆ ಬರ್ತದೆ ಲೇ ಕೊಕ್ಕ ಗಟ್ಟಿ ನಿದ್ರೆನಾ ಗೇಟ್ಲದೆ ಇಜ್ಜೈನಿ ಒಂಜಿ ಪುಚ್ಚೊಂಡಿಗೆ ಚರ್ಚಿದ ಫಾದರ್ ನಿಲ್ಲಾಡು ಚರ್ಚಿಡು ಒಂಜಿ ಫಾದರ್ ನಿಲ್ಲಾಡು ಬೊಲ್ದು ಪುಚ್ಚಂದ ಫೋಟೋ ಕಡಪುಡ್ದೇರು ಎನ್ನ ಸ್ಟೂಡೆಂಟ್ ಒಂಜಿ ಫೋಟೋ ಕಡಪುಡ್ದೇರು ಅಂತ ಆತೆಂಕ್ಲೆ ತಿಕ್ಕುನು ಪುರ ಇಂಚಿನನೆ ಬಂಜೈತಿ ನಂದಿನನೇನಾ ಅಂದ ಒಂಜಿ ತುಂಡ ಅರಿ ತಿಂತಜಿ ಒಂಜಿ ಬೊಟ್ಟು ನೀರು ಬರ್ತಜಿ ಪುಚ್ಚೆ ತೊಟ್ಟಿ ಪುಚ್ಚೆ ಸುಮಾರು ದಿನ ಇಜ್ಜಂದ ಕೋರಿಂದ ಒಂಜೇ ದಿನ ಒಂಜೇ ದಿನ ಇನ್ನು ರಾತ್ರಿಗೂ ಉಲ್ಲ ಮಗ ಎಲ್ಲ ಇದು ಬರ್ತು ಹೆಂಗಲ್ಲ ಬಂಜಿಡು ಎಲ್ಲ ಕಾಂಡೆ ಬಿಸಲೆಡು ಅವೇನು ಕರ್ಚಾಯರ ಪುರ ಉಂಡು ಐಕ್ ಕಜಾವ್ ಪುರ ರೆಡಿ ಮಲ್ಪನ್ಪುರಿ ಇತ್ತಿನೇನು ಪೂರ ದಕ್ಕುವೇರು ಇತ್ತ ಕಜಾವ್ ರೆಡಿ ಮನ್ಪುರಿಗೆ ಏರ್ನ ಬಿತ್ತಲು ಪೋಡಿ ಅನ್ ಕಜಾವ್ ಕನರೆ ನೀ ಕಾರೊಂಜಿ ಅಗ್ಗೊಡುಲ್ಲೆರೋಡು ಪೋಯ್ ಕನಕ ಆಪು ಜೊತೆ ತೋರದ ಪೋಯ್ ಗುಡ್ಡೆ ಬರ್ಚ ಮಡಲಿಗೆ ಜನ ಬಡ ಪಿರಾವುಡು ಮಡಲಿತ್ತು ನಾವು ಅವು ಕರ್ಚಾವ್ ನೆಚ್ಚ ಒಲಿಟ್ಟು ಮಡಲ್ಡೆ ಕರ್ಚಾವನು ಅಪ್ಪ ಹಾಂ ಬೇಸೊಪ್ಪುಲ ಅವಡತ ಅವು ಅರೆಪಜ್ಜಿಯೇ ಕಂಗದ ಸೋಗೆ ಆಪುಜ ಕಂಗ ಮಿತಾರ್ಲೆ ಎಂಚಲ ಯಜಮಾನ್ರೆ ನಂದು ಬಾರ ತಿರಿ ಬರ್ತದೆ ಆಸೆ ಬುಡ್ದಿತ್ತೇರಿಗೆ ಬಾರ ತಿರಿ ಬರ್ತದೆ ದಾಲ ಮಲ್ತದ ಜಿ ಸೈತನ ಸೈಯಾಡು ನಡೆಗೆ ಬಿಡ್ತೀನಿ ಪಂಡಾರು ಪೂರ ಮಲ್ತದೇರು ಬೊಂಜಾವಿಂದು ಪೂರ ಪಾರ್ದೇರು ದಾಲಂದು ಅದು ಜಣಿತ ಸೋಕಾತು ಕೂಡ ಬೇತೆ ಇಲ್ಯರಡ್ಡು ಬೈದನು ಅಂಚ ನಂಜಿ ಕಂಗೆ ಯಜಮಾನ್ರನ್ನ ಭಾರಿ ಮೋಕ್ಯದ ಯಪ್ಪ ಅಂದು ಪರ ನುಂಗುದಂದು ಅವ ಅಂದು ಕರ್ಚಾರೆ ಕೋರಿ ಕರ್ಚಾರೆ ಚುನ ಕತ್ತಿ ಕನ ಏ ಮೆಲ್ಲ ತುಕ ಇಂಚುಕೊರ ಐಕ್ ಬೇನೆ ಹಾಪುಂಡಿಯಾ ತಾರದೆ ಅಂಚ ಕಡ್ಪೇರೆ ಬಲ್ಲಿ ಮಾಡಲ್ ಬೇನೆ ಹಾಪುಂಡು ಚುನ್ನ ಐಕ್ ನಂದಿ ಎಡ್ಡೆ ಇದು ಪೂರ ತೂ ದಗ ಬರ್ಪುಂಡು ನಮಕ್ ಕರ್ಚಾಯ್ರ ತೂ ದಗ ಬರೋಡು ಕರ್ಚಾಯ್ನ ಕೋರಿದೊಂಜಿ ಟೇಸ್ಟೇ ಬೇತೆ ಈತಾಂಡು ಯಾವಜ ಯಾವ ಅಂದ್ಯಾ ಆತು ಬೋಡ ತುಲ ಒಂಜೇ ಪೆಟ್ಟಿ ಯಾವಂಡಿ ಇದಾಯ ಪಕ್ಕಡೆಲ್ಲ ಅಲ್ಲ ರಡ್ಡೆ ಐನು ಬೆಟ್ಟು ಐನು ಒಂಜೆ ತುಲ
ನೆರ್ಪೇರಿತ್ತೆ ಪೊರ್ತುಕಂತನ ಕಲ್ಕಂಡು ಇಂಚಿಪಾಡು ಮುಲ್ಪಾಡು ನಮ್ಮಿತ್ತ ರಾತ್ರಿ ಪಿದೈ ಬರ್ಪುನೆ ರಾತ್ರಿ ಅದು 2 ಗಂಟೆ ರಾತ್ರಿ ಬರೋ ಪಿದೈ ಕರ್ಚವನು ಬನ್ನಾಗ பேரு கிச்சேரு கோரி புடியேரியே வல்தினியே கோரி வல்தினியே ಅಂಚ ಮೆಲ್ಲ ಕೈ ಕುರ್ಚು ಮೆಲ್ಲ ಅರ್ನ ಕೈ ತಲ್ಪು ನೋಡಿಸಿ ಗಾಡಿದ ಸ್ಟ್ಯಾಂಡ್ ಗಟ್ಲೆ ಕೋರಿ ಕಟ್ಟಿಯೇರಿಯೇ ಬಿರಾ ಪ್ರಕೃತಿಯ ಮಡಿಲಲ್ಲಿ ಬಯ್ಯದ ಗಾಳಿ ತುಲೆನ ಕುಜಲ್ ರಾವನ ಗೊತ್ತಾಗ್ತದೆ ಗಾಳಿ ಓ ಆಯ್ತು ಉಂಟು ತಪ್ಪು ಮಜ್ಜಿಗೆ ಮಿರ್ಚಿ ಅರ್ತಿದ ಚಟ್ನಿ ಗಾಳಿ ತುಲೆ ಎಂಚುಂಡು ನೆನೆಂಜ ಪಂಡ್ರೆ ಎನ್ನ ಇನ್ನೊಂದು ಸಬ್ಸ್ಕ್ರೈಬರಿಗೆ ಮೆಸೇಜ್ ಮಾಡ್ತೇರು 6 ತೆಕ್ಕರೆ ರೆಸಿಪಿನ ಅರ್ಧ ಗಂಟೆ ನಾಡಿಯರಿಗೆ ತಿಕ್ಕಿಜ್ಜಿಗೆ ರಶ್ಮಿ ತೆಕ್ಕರೆ ಬಂದು ನಾಡಿಯರಿಗೆ ಯಾನಿಕ್ಲೆ ಒಂದು ಟಿಪ್ಸ್ ಬಂದ್ಪೆನ್ನ ರೆಸಿಪಿ ನಾಡ್ರೆ ಎನ್ನ ಚಾನಲ್ಗೆ ಪೋಲೆ ವೀಡಿಯೋಸ್ ದಲ್ಪ ಮಿತ್ತೊಂಜಿ ಪಾಯಿಂಟ್ ಉಂಡು ಅಲ್ಪ ಕ್ಲಿಕ್ ಕೊರ್ಲೆ ಅಲ್ಪೊಡ್ಚಿ ವೀಡಿಯೋಸ್ಗೂ ಪೋಲೆ ಅಲ್ಪನೆ ಇತ್ತೆ ಅನ್ನೋದು ಒಂದೆಟ್ಟು ಟೈಟಲ್ಡು ಪಾಡುವೆ ರೆಸಿಪಿದ ಅಲ್ಪನೆ ವೀಡಿಯೋಸ್ ಸ್ಕ್ರೋಲ್ ಮಲ್ಪಲೆ ಅಲ್ಪ ಟೈಟಲ್ ಡಿಪ್ಪು ನಾನು ಓವು ರೆಸಿಪಿ ಮಂದೆ ಓವು ಒಂದು ತೆಕ್ಕರದ ಅಂತ ಪಾಡುವೆ ತೆಕ್ಕರದ ಸ್ಪೆಷಲ್ ಕಡ್ಲೆದ ಸ್ಪೆಷಲ್ ಎಂಚಿನ ಮಲ್ತಾಯ್ತ ಬಟಾಟ ಸ್ಪೆಷಲ್ ಅಂತ ಪಾಡ್ದಿಪ್ಪು ಅಪನಿಕ್ಲೆ ನಾಡ್ರೆ ಈಸಿ ಆಪುಂಡು ಬೊಕ್ಕ ಫೈನಲಿ ತೆಕ್ಕರ ತಿಕ್ಕಂಡ ಫೈನಲಿ ತೆಕ್ಕರದ ಆಂಡ ರೆಸಿಪಿ ಕೇಂಡೆ ಐಕ್ ತೆಕ್ಕರ ಇಜ್ಜಿಗೆ ತೆಕ್ಕರದ ಮಲ್ತಿಜರ್ಗೆ ಬಯ್ಯ ಮುಟ್ಟ ನಾಡ್ಗ ಬಂದು ಪೀರೆ ಮಲ್ತಿರ್ಗೆ ಎಂಕ್ ತೆಲ್ಸು ಸಾಕಾದು ನನ್ನ ಮೇನ್ ಅರ್ನ ಮೆಸೇಜ್ ತೂದು ಅಂಚ ಗಾಳಿ ಯಜಮಾನ್ ನೀರು ಮಾಯ್ತಂದುಲ್ಲೇರು ಬಾರೆ ನೀರು ಮಾಯ್ತಂದುಲ್ಲೇರು ತೂಕ ಮಿಸ್ಟರ್ ಸಾಲಿಯಾನ್ ಅಣ್ಣ ಕೇನುಜಿ ಮೂಗುಡು ಆತೇರ್ನ ಅವು ಐತೆ ಒಂಜಿ ಗಿಡ ಅವೆಂದ ಬಿಡ್ತೀನಿ ಅಲ್ಲಿ ಅವು ಐತಕಾಯ್ತು ಅನಾನಸ್ ತಕಾಯ್ತಲ್ಲ ಇರ ಮಂಡೆ ಇರ್ನ ಕಾಟದಯ್ಯ ಅವ್ವ ಬಲೆ ಇರೇನು ಮುಲ್ ಡ್ರಾನ್ ಹಿಡ್ದೆತ್ತೊಂದುಲ್ಲ ಬಲೆ ಒಂದು ಡ್ರಾನ್ ಮಿಸ್ಟರ್ ಸಾಲಿಯನ್ ಪೋಪುನ ಮಿಸ್ಟರ್ ಸಾಲಿ ನಾಡು ಪೋದಣ್ಣ ನನ್ನ ಡ್ರಾನ್ ಮೂಲೆ ಉಂಡು ಚಂದ ಮಾಮ ಎಲೆತ್ತೀನಿ ಚಂದಿರನೇತಕ್ಕೆ ಓಡುವ ನಮ್ಮ ಮೋಡಕ್ಕೆ ಹೆದರಿ ಹನೆ ಈರ್ ತೋಜ್ಜರಿಯೇ ಯಾವ ಈರೇನು ತೋಜ್ ಪಾಯಿನ ಈ ರಾತ್ಮಲ ಜನ ಹೊರ್ಚಿ ini kasih biji dala tomato sara irna kait kali birelundu annere irna time adlakle ಚಪ್ಪ ಬಾರಿ ಜೋರುಂಡು ಮಾರಲ್ಲ ಪಾ
ಇಂದೆ ಇಂಚ ಕಟ್ಟದಪ್ಪ ಕೋರಿಗೆ ಪುರ ಪುದರ್ ಉಂಡತ್ ಇಂದೆ ಕೆಂಜ ಪುದರ್ ಇಂಚ ಕೆಂಪಿತ್ತಂಡ ಕೆಂಪೇನಾ ಆ ಕೆಮ್ಮಾಯಿರೆ ಆ ಕೆಮ್ಮಾಯಿರ ಲಕ್ ಲಕ್ ಕಮ್ಮಾಯಿರೆ ಅಜ್ಜರು ಹೆಂಗ ನಿದ್ರೆ ಬರ್ಕೊಂಡು ಜಪ್ಪು ಗಂಧ ಅಂಡ ಆಯ್ತ ಪೂರ ರೆಡಿ ಮಂತದಿ ಓಡು ಮಸಾಲೆ ಪುರ ಬೊಕ್ಕೆ ಜನ ಕಾಂಡ ಪುಡ್ಸೋತಿ ಆವಂದೆ ಎಂಕ್ ಕಣ್ಣು ಗುರೊಂದುಂಡು ಪೊಳಲಿಗೆ ಕೈತಲ ಆಪುಂಡು ಪೊಳಲಿ ಕೈತಲ್ ಆಪುಂಡು ಈ ಮಾರಿ ಪೂಜೆ ಕಟ್ಟೆ ಅಲ್ಲ ಬೇ ಕಾರ್ ಕಟ್ಟೋಡು ಸುಣ್ಣ ಪಾಡು ಬಗದ ಆದ ಹೆಂಗ್ ರೈಟ್ ವಾಟರ್ ಕಾರ್ ಬತ್ತೆ ಜನ ಬಲ್ಲು ಬತ್ತ ತುಕ ಜನ ಕಟ್ಟ ನಿಂಚ ಪತ್ತು ರಡ್ಡು ಸುತ್ತ ಈ ತೆಲ್ಯ ಬಲ್ಲ ರಡ್ಡು ಸುತ್ತಿಯ ಒಂದು ಏತ್ ಸೋಕುದ ತಿಂಗೊಂದಲ್ ಪುಂಡು ತುಲೆ ಯಜಮಾನ್ರು ಕೋರಿ ಕೊತ್ತಂಬ ಪೋಯರು ಸ್ವಲ್ಪ ದಾಖಲೆ ಕಟ್ಟಿಗೇನೆ ಸೊ ಏನಂತ ತುಯ್ಯರೆ ಬತ್ತಿ ಬಿದ್ದಾಡಿಯರ ಇಜ್ಜೆರ ಬಂದು ಯಜಮಾನ್ರು ಅಲ್ಪುಲ್ಲೇರು ನಾನು ಬೇಗ ಕಮೆಂಟ್ಸ್ ಓದುದು ಬೊಕ್ಕ ಕೋರಿಗೆ ಮಸಾಲೆ ಕಡೆ ಎಲ್ಲ ಪಾಡ್ವೆ ರೆಸಿಪಿ ಶೇರ್ ಮನ್ಪೋಡ ಬೋಡ ಬರ್ಚಾನ ಗೊತ್ತಾಪಚ್ಚಿ ಯಾನು ಹೊರ ಮಲ್ತಿಲ್ಲ ಕುಡೋರ ಕೋರಿ ಕಷ್ಟ ಮಲ್ಪುಚ್ಚಿ ಯಾನು ಬೇತೆ ನಮ್ಮ ಮಂತುಂದೆ ಪೋಪುನಿ ಎಂಕೆಂಚ ಫ್ಲಾಶ್ ಆಪ್ ನಂಚ ಮಂತೊಂದು ಪೋಪುನಿ ನಾನು ಹೊರ ಮಲ್ತಿರಾಗ ಕುಡೋರ ಮನ್ಪುನೆ ಹೆಚ್ಚಾನು ಇತ್ತೆ ಸುರು ಹಾಯ್ ಪನ್ಪುನಗ್ಲೆ ಹಾಯ್ ಪನ್ಕ ಪೂಜಾ ಭುವನ್ ಅರ್ನ ಜೋಕುಲು ಒನಸ್ ಮನ್ಪುನಾಗ ಸುರು ಮನ್ಪುರಿ ರಶ್ಮಿ ಆಂಟಿನ ವ್ಲಾಗ್ ತೂಕ ರಶ್ಮಿ ಆಂಟಿನ ವ್ಲಾಗ್ ತುಯಿ ಬೊಕ್ಕನೇ ಜಪ್ಪನ್ಗೆ ಥ್ಯಾಂಕ್ ಯು ಸೋ ಮಚ್ ಪೂಜಾ ಭುವನ್ ಬೊಕ್ಕ ಅಕ್ಷು ಶಿವು ಸಂಧ್ಯಾ ಸ್ಯಾಂಡಿ ನಿಕ್ಲೆ ಬಿಗ್ ಥ್ಯಾಂಕ್ಸ್ ಬೊಕ್ಕ ಹರಿಡಿ ದೇವ ಸುನೀತಾ ಶೆಟ್ಟಿ ಹಾಯ್ ಚೈತ್ರ KS ಹಾಯ್ ಅಶ್ವಿನಿ ಅರ್ನ ಮಗೆ ಗಗನ್ ರಾಜ್ಗೆ ಹಾಯ್ ಅಂಚನೆ ಸಂದೀಪ್ ಪುತ್ರನ್ ಅರ್ನ ಮಗ ಲಹಸ್ಯ ಅರೆಗ್ ಹಾಯ್ ಜಯಶ್ರೀ ಪೂಜಾರಿ ಹಾಯ್ ಜಯಪ್ರದಾ ಶೆಟ್ಟಿ ಅರ್ನ ಮಗನ ಬರ್ಡೇ 28ಗೆ ಹ್ಯಾಪಿ ಬರ್ಡೇ ಮೆನಿ ಮೋರ್ ಹ್ಯಾಪಿ ರಿಟರ್ನ್ಸ್ ಆಫ್ ದ ಡೇ ಗಾಡ್ ಬ್ಲೆಸ್ ಯು ಇರ್ನ ಮಗನ ಪುದರ್ ಪಂತಜರ್ ಬೊಕ್ಕ ಪ್ರಭಾ ರೋಹಿದಾಸ್ ಹಾಯ್ ಮೋಕ್ಷ ಪೂಜಾರಿ ಹಾಯ್ ವಿದ್ಯಾಪ್ರಸಾದ್ ಶೆಟ್ಟಿ ಅರ್ನ ಮಗಲೆಗು ಬಿಗ್ ಹಾಯ್ ಆರ್ಲ ಪುದರ್ ಪಂತಜರ್ ಮಾಲತಿ ಕುಡ್ಡು ಪದವರ್ನ ಮಗಲು ಅಕ್ಷರ ಅಲ್ನ ಬರ್ತ್ಡೇ 28ಗೆ ಮೆನಿ ಹ್ಯಾಪಿ ರಿಟರ್ನ್ಸ್ ಆಫ್ ದ ಡೇ ಅಕ್ಷರ ಗಾಡ್ ಬ್ಲೆಸ್ ಯು ಉಷಾ ಪ್ಲಸ್ ಹಾಯ್ ಭಾಗೀರಥಿ ಬಿ ಹಾಯ್ ವೈಷ್ಣವಿ ಮಂಜೇಶ್ವರ್ ಹಾಯ್ ಅಂಚನೆ ವಸಂತ್ ಅನ್ನು ಹಾಯ್ ಸುಮಿತ್ರಾ ಎ ಅರ್ನ ದೀಕ್ಷಾ ಸುವರ್ಣ ಪುದರ್ಗೆ ಹಾಯ್ ಪನ್ಲೆಕ್ಕ ಪಂತಿರು ದೀಕ್ಷಾ ಸುವರ್ಣ ಹಾಯ್ ಶುಭಾ ಎಸ್ ಹಾಯ್ ಪವಿತ್ರ ಶ್ರೀಧರ ಹಾಯ್ ದಯಾನಂದನ್ ಹಾಯ್ ಹರಿಣಿ ದೇವಾಡಿಗ ಅರ್ನ ಮಗಕ್ ಸಾನ್ವಿತ್ಗೆ ಹಾಯ್ ಪನ್ಲೆ ಬಂತೀರಿ ಹಾಯ್ ಸಾನ್ವಿತ್ ಅಂಚನೆ ಅಕ್ಷ ಆರು ಕೇರಳ ಕಾಸರಗೋಡದ ಅನ್ನ ರಡ್ಡು ಮೂಜಿ ವಾರ ತೂಪು ಎಂಜನ ಮಸ್ತ್ ಮಲ್ಲ ಕಮೆಂಟ್ ಬರ್ದೇರು ಅರ್ನ ಕಮೆಂಟ್ದ ಸ್ಪೆಷಲ್ ದಾದ ಪಂಡ ಆರು ಬ್ಲಾಗ್ ತಿಗೊಂದಿಪ್ಪುನಾಗ ಅರ್ನ ಅಮ್ಮಲ್ಲ ಕೆಬಿ ಕೊರ್ಪೇರಿಗೆ ಕೆಬಿ ಕೊರ್ದು ತೂಯರಿಗೆ ಭಾರಿ ಶೋಕುಂಡು ವಾಯ್ಸ್ ಕಾಂಪ್ಲಿಮೆಂಟ್ ಕೊರಿಯರಿಗೆ ಥ್ಯಾಂಕ್ ಯು ಸೋ ಮಚ್ ಅಕ್ಷರ್ ಇರ್ನ ಅಮ್ಮಗ ಎನ್ನ ಲಾಟ್ಸ್ ಆಫ್ ಲವ್ ಬೊಕ ಥ್ಯಾಂಕ್ ಯು ಸೋ ಮಚ್ ಅಮ್ಮಡ ಪನ್ಲೆ ಅಡೆ ಗಾಂಡು ಯಜಮಾನ್ರು ಕೋರಿ ಕಡ್ಪಾಯಿರ ಕೊಯ್ರಂದ ಅದನ್ನ ಪಂಡ ನೆನಪು ಮಲ್ತೆ ಮರತ್ತ ನಿಂಗೆ ನೆನಪು ಒಂದಿಚ್ಚಿ ಇದೆಲ್ಲ ಬಂಡನ ಕೋರಿಗೆ ದಾದ ಮಲ್ಪು ಕಾಂಡಿ ಸೇವದಲ್ಲ ಪುಂಡಿಯ ತಾರಾಯಿ ಬರ್ದು ರೇಸ್ ಹತ್ತು ತಾರಾಯಿ ಬರ್ದು ರೇಸ್ ಹತ್ತ ಅವನಿಗೆ ಬೇತೆ ನಮ್ಮದ ಏಪಲ ಗ್ರೇವಿ ರೇಸ್ ಏರ್ಪೋಡು ಎಂಕ್ ದಪ್ಪ ಏರ್ಪೋಡು ಗ್ರೇವಿ ರೇಸ್ ಏರ್ಪೋಡು ಬೊಕ
ಗೀತಾ ಯಾದವ್ ಆರ್ ಮಡಿಕೇರಿದು ವಾಚಿಂಗ್ ಮುರಣ ಅಣ್ಣನ ಕಡಕೂರ್ಲೆ ಕೂರ್ಗು ಡ್ಯಾನ್ಸ್ ಕಲ್ಪಾವೆ ಬಂತೀರು ಅಣ್ಣನ ಮಡಿಕೇರಿದ ಗಾಡಿ ಬಾರ್ದು ಬುರ್ಕ ಗೀತಾ ಅಲ್ಪ ತೆಜ್ಜಿಲೆ ಎಪ್ಪಿಕ್ ನನ್ಪ್ಲೆ ಅಣ್ಣನ ಕೂರ್ಗು ಡ್ಯಾನ್ಸ್ ಒಂಜಿ ಬಾಕಿ ಉಂಡವೆ ನಂಜಿ ಕಲ್ಪಾಡು ಬೊಕ್ಕ ಏನಿಲ್ಲ ಅದನ್ನ ನೆನಪು ಮಂತೆ ದಯಾನಂದ ಅಂಚನ ಹಾಯಿ ಪಂಡೆ ತೋಜುಡು ಏನು ಮುಗಿಯದು ಅದು ನಾನು ನೆನಪು ಮಂತೆ ಆಯುಷಿಗೆ ಪೂಜೆಗೆ ಪೊಪ್ಪೆ ಜನ ಇದ್ರೆ ಪೂಜೆಗೆ ಅಂಚ ಆಟದ ಒಂದು ಮೂಲೆ ಟಿವಿ ದಾಟಿಟ್ಟು ಬರೋ ಅಂದೆ ದೀರ ಈ ದೀರ ಇನ್ನು ಮಸ್ತ್ ಆಯಿಲ್ ಬಾರ್ದು ಫ್ರೈ ಮಾಡ್ಕೊಂಡು ಪೂರ ಮಸ್ತ್ ಆಯಿಲ್ ಎಣ್ಣೆಡು ಎಂಚ ಮಸಾಲೆ ಇಂಚ ಜಪ್ಪುಲಾಕ ಶೋಗ ಅವೇನು ಹೊರ ಮಲ್ದಿಲ್ಲಕ ಹೊರ ಮಲ್ಪುಜಿ ಬೇತೆ ಬೇತೆ ಮಾಡ್ತೀನಿ ಯಾನು ತಾರಾಯಿ ಪಾಡಂದೊಂಜಿ ಮಲ್ಪು ಏಪಲ್ಲ ಅವು ಮಲ್ಪು ಹೆಚ್ಚ ಮಲ್ಪು ಅನ್ ಖಾಲಿ ತಾರಾಯಿ ಪಾಡನೆ ಪುಳಿ ಮುಂಚತ್ತು ಗ್ರೇವಿ ತಾರಾಯಿ ಪಾಡ್ಲ ಗ್ರೇವಿ ಲಗಾನೆ ಹಾಕು ನಾಡ ತಾರಾಯಿ ಪಾಡಂಡೆ ಅಂಡ ಆಯುಷು ಬೊರ್ಚಿ ಬಂದಲ್ಲ ಅಂದ ಎಲ್ಲರನ್ನ ಸೇಮೆದಡ್ಡೆ ಮಿನಿ ಮಲ್ಪು ನಾಂಡ ಯಾವಂದು ಐಕ್ ಸಾರು ಬೋಡ ಒಂದು ಒಂಜೇಲಕ್ಕ ದಿವೋಡು ಅವು ಆ ಟೈಪುಡು ಮಲ್ಪು ನಾಡ ಕೋರಿಲ್ಲ ಮಸಾಲ ಒಂಜೇಲಕ್ಕ ಮಂದ ಆವೋಡು ಅವನ ಈಸಾದ ಬೊರ್ಚಿಗಾಯ್ದು ನನಗೆ ಸುರುಂದು ಮುಂಚಿ ಕಡೆದ ಬಾರ್ದು ಒಂಚೆ ಮುಂಚೆ ದಾರೆಪು ದೆತೀದು ಬೊಕ್ಕ ತಾರಾಯಿ ಪಾಡ್ದು ಕಡೆಕ ಬಂದು ಹೆಲ್ಪರ್ ಬೈದೆ ಹೆಲ್ಪರ್ ನೀರುಡೆ ಪಾಡು ಸುಮಾರು ಒಂಚೂರು ಅಡ್ಡು ವಾರ ಮಟ್ಟ ನೀರುಡೆ ಬಾರದು ಎಲ್ಲರ ಯಾನ್ ಲಡ್ಜಿ ನಾಡಲ್ಲ ತಿಪ್ಪ ಆಯ್ತು ತಿಂದಿದ್ದೀರ ಫುಲ್ ಅಡ್ಡು ನಾನು ಹೋಳು ಹಾಕಿದ್ದೆ ಇಷ್ಟಡೆ ಇದ್ಬಾರ ಹಾಂಡ ಗಂಟೆ ಆಯ್ತು 2 ಗಂಟೆಗೆ ಉಲ್ದಾನ ರಡ್ಡರಾಂಡ 2 ಕಾಲ ಅಂಡ ಸೇಮೆದಡ್ಡೆ ಕಡೆಯ ಮಾಡ ಉಯ್ಯ ಗ್ರೈಂಡರ್ ಸೇಮೆದಡ್ಡೆ ಅವು ಬಯ್ಯ ಮಲ್ಪುರ ಮತ್ತೆ ಕಡೆ ದೀಪುಡು పొడియాడు ಭಾರಿ ಫೇಮಸ್ ತುಳುನಾಡು ನೀರು ದೋಸೆ ಕೋರಿ. ಓಕೆ ಇನಿಪ ಈ ವ್ಲಾಗ್ನ ಮುಗಿಪುಗ ತಿಕ್ಕಗ ಎಲ್ಲದ ವೀಡಿಯೋಡು ಟೇಕ್ ಕೇರ್ ಬಾಯ್ ಬಾಯ್.